ತುಂಗವಾಸ ಮುನಿ ತುಂಗವನಿ ಭಕ್ತ ತುಂಗವಾಸ ಮುನಿ ತುಂಗವನಿ ಭಕ್ತ ತುಂಗವಾಸ ಮುನಿ ತುಂಗವನಿ ಭಕ್ತ ತುಂಗವಾಸ ಮುನಿ ತುಂಗವನಿ ಭಕ್ತ ರಂಗುಳಿ ಪಾಲಿಸಲು ಸಂಗೀತ ಪ್ರಿಯನೇ ಬಾರೋ ರಂಗೋಲಿ ಪಾಲಿಸಲು ಸಂಗೀತ ಪ್ರಿಯನೇ ಬಾರೋ ರಾಯ ಬರೋ ರಾಘವೇಂದ್ರ ಬರೋ ರಾಯ ಬರೋ ರಾಘವೇಂದ್ರ ಬರೋ ಜಿಯ ನೀನಲ್ಲದೆ ಇನ್ನಾರು ಕಾಯುವರು ಜಿಯ ನೀನಲ್ಲದೆ ಇನ್ನಾರು ಕಾಯುವರು ರಾಯ ಬರೋ ರಾಘವೇಂದ್ರ ಬರೋ ರಾಯ ಬರೋ ರಾಘವೇಂದ್ರ ಬರೋ ಶ್ರೀ ಕರುಣಾ ಸಿಂಧು ಬಾರು ಸಾಕಾಬೇಕಯ್ಯ ಬಂದು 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 ಶ್ರೀಕಾರ ಶ್ರೀಲಾ ವಿಠಲನ್ನ ತೋರೋ ಬಾರೋ ಶ್ರೀಕಾರ ಶ್ರೀಲಾ ವಿಠಲನ್ನ ತೋರೋ ಬಾರೋ ರಾಯ ಬರೋ ರಾಘವೇಂದ್ರ ಬರೋ ರಾಯ ಬರೋ ರಾಘವೇಂದ್ರ ಬರೋ ಜಿಯ ನೀನಲ್ಲದೆ ಇನ್ನಾರು ಕಾಯರು ಜಿಯ ನೀನಲ್ಲದೆ ಇನ್ನಾರು ಕಾಯರು ರಾಯ ಬರೋ ರಾಘವೇಂದ್ರ ಬರೋ ವಿಠಲ ಜಗದಾಧಾರ ಜಯ ವಿಠಲ ಜಯ ಪಾಂಡುರಂಗ ಪ್ರಭು ವಿಠಲ ಜಗದಾಧಾರ ಜಯ ವಿಠಲ ಜಯ ಪಾಂಡುರಂಗ ಪ್ರಭು ವಿಠಲ ಜಗದಾಧಾರ ಜಯ ವಿಠಲ ಜಯ ಪಾಂಡುರಂಗ ಪ್ರಭು ವಿಠಲ ಜಗದಾಧಾರ ಜಯ ವಿಠಲ ಪಾಂಡುರಂಗ ವಿಠಲ ಪಂಡರಿನಾಥ ವಿಠಲ ಪಾಂಡುರಂಗ ವಿಠಲ ಪಂಡರಿನಾಥ ವಿಠಲ ನೀಲಾಕಾಶದಲ್ಲಿ ನೀಲಿಯಾಗಿ ನೀಲಾಕಾಶದಲ್ಲಿ ನೀಲಿಯಾಗಿ ಸಾಗರದಲ್ಲಿ ಅಲೆ ಅಲೆಯಾಗಿ ಸಾಗರದಲ್ಲಿ ಅಲೆ ಅಲೆಯಾಗಿ ಪ್ರಭು ವಿಠಲ ಪಂಡರಿನಾಥ ವಿಠಲ ಪ್ರಭು ವಿಠಲ ಪಂಡರಿನಾಥ ವಿಠಲ ಪ್ರಭು ವಿಠಲ ಪಂಡರಿನಾಥ ವಿಠಲ ಪ್ರಭು ವಿಠಲ ಪಂಡರಿನಾಥ ವಿಠಲ ಭಾಸ್ಕರನಲ್ಲಿ ಕಾಂತಿಯಾಗಿ ಭಾಸ್ಕರನಲ್ಲಿ ಕಾಂತಿಯಾಗಿ ಚಂದಿರನಲ್ಲಿ ಚಂದ್ರಿಕೆಯಾಗಿ ಚಂದಿರನಲ್ಲಿ ಚಂದ್ರಿಕೆಯಾಗಿ ಎಲ್ಲೆಲ್ಲೋ ನೀನಿರುವೆ ತಂದೆ ಜಗವೆಲ್ಲ ತುಂಬಿರುವೆ ತಂದೆ ಎಲ್ಲೆಲ್ಲೋ ನೀನಿರುವೆ ತಂದೆ ಜಗವೆಲ್ಲ ತುಂಬಿರುವೆ ತಂದೆ ಜಗವೆಲ್ಲ ತುಂಬಿರುವೆ ತಂದೆ ಜಗವೆಲ್ಲ ತುಂಬಿರುವೆ ತಂದೆ ಪಾಂಡುರಂಗ ವಿಠಲ ಪಂಡರಿನಾಥ ವಿಠಲ ಪಾಂಡುರಂಗ ವಿಠಲ ಪಂಡರಿನಾಥ ವಿಠಲ ಜಯ ಪಾಂಡುರಂಗ ಪ್ರಭು ವಿಠಲ ಜಗದಾಧಾರ ಜಯ ವಿಠಲ ಜಯ ಪಾಂಡುರಂಗ ಪ್ರಭು ವಿಠಲ ಜಗದಾಧಾರ ಜಯ ವಿಠಲ ಪಾಂಡುರಂಗ ವಿಠಲ Vittala, Pandharinath Vittala, Panduranga Vittala, Pandharinath Vittala. Srirama Ramachandra Prabhu, Ramachandra Prabhu, Ramachandra Prabhu, Rama ತಿಲಕನ ಚರಣ ಕೆರಗಿ ಪುನೀತನಾಗೋಣ. ಪ್ರಭು ರಾಮಚಂದ್ರ ಪ್ರಭು, ರಾಮ ಮಂತ್ರವ ಜಪಿಸಿ ರಘುಕುಲ ತಿಲಕನ ಚರಣ ಕೆರಗಿ ಪುನೀತನಾಗೋಣ. ಪರಮ ವೇದಗಳೆಲ್ಲ ಹೊಗಳುತ್ತಿದೆ. ರಾಮ ಮಂತ್ರವ ಜಪಿಸಿ ಪಾಪವ ಕಳೆಯೋಣ. ರಘುಕುಲ ತಿಲಕನ ಚರಣ ಕೆರಗಿ ರಾಮಚಂದ್ರ ಪ್ರಭು, ರಾಮಚಂದ್ರ. ಶ್ರೀ ಗುರುಭ್ಯೋ ನಮಃ ಹರಿ ಓಂ. ಗಣಾನಾಂ ತ್ವಾ ಗಣಪತಿಂ ಹವಾಮಹೇ ಕವಿಂ ಕವೀನಾಮುಪಮಶ್ರವಸ್ತಮಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಾಂ ಬ್ರಹ್ಮಣಸ್ಪತ ಆನಃ ಶೃಣ್ವನ್ನೋತಯಸ್ಸೈದಸಾದನಂ. ಶ್ರೀ ವಿಘ್ನೇಶ್ವರಾಯ ನಮಃ. ದೇವಾನಾಗಂ ಸವಾಹ ತ ಏವಾಸ್ಮೈ ಸವಾನ್ ಪ್ರಯಚ್ಛन्ते ತ ಏನಂ ಪುನಃ ಸವಂತೆ ರಾಜ್ಯಾಯ ದೇವಸೋ ರಾಜಾ ಭವತೆ. बहुक्वै बक्वश्वायै बक्वजाविकायै बहुव्रीह्यवायै बहुमाशदिलायै बहुहिरण्यायै बहुहस्तिकायै बहुदासपौरुषायै रैमत्ये पुष्टिमत्ये बहुराजस्पोषायै राजास्तु. नमो व्रातपतये नमो गणपतये नमः प्रमथपतये नमस्तेऽस्तु लम्बोदरायैकदन्ताय विघ्नविनाशिने शिवसुताय श्रीवरवरदमूर्तये नमो नमः. एकदन्ताय विद्महे वक्रतुण्डाय धीमहि तन्नो दन्तिः प्रचोदयात्. राजाधिराजाय प्रसक्य साहिने नमो वयं वै श्रवणाय कुर्महे. समे कामान् कामकामाय मह्यं कामेश्वरो वै श्रवणो ददातु. कुबेराय वै श्रवणाय महाराजाय नमः. पर्याप्त्या अनन्तरायाय सर्वस्तोमोतिरात्र उत्तममहर्भवति सर्वस्याप्त्यै सर्वस्य जित्यै सर्वमेव तेनाप्नोति सर्वं जयति. ವಿಶೇಷವಾದ ಜೈ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಇಂದತ ಆಶ್ರಯೋಡು 24ನೇ ವರ್ಷದ ಸಾರ್ವಜನಿಕವಾನಂಚಿನ ಶ್ರೀ ಗಣೇಶೋತ್ಸವನೇ ಅಸೈಗೋಳಿದ ಕೇಂದ್ರ ಮೈದಾನದಮ ಕಾಂಡದ ಬರ್ತುಡು ಭಕ್ತಿಪೂರ್ವಕವಾದ ವಿಘ್ನೇಶ್ವರ ದೇವರನ್ನೇ ಆ ಮಂಟಪದ ಪ್ರತಿಷ್ಠಾಪನೆ ನಮ್ಮ ಮಲ್ತದೆ. ಗಣಪತಿ ದೇವರನ್ನ ಪ್ರೀತ್ಯರ್ಥವಾದ ಕಾಂಡದ ಬರ್ತುಡು ಮಹಾಗಣಪತಿ ಹೋಮನ್ನು ಕೂಡ ನೆರವೇರಿಸಾದ ಕುರಿದು ಪ್ರಾತಃ ಕಾಲದ ಪೂಜೆಯನ್ನು ಸಂಧಾಯಿಕೆ ಮಲ್ತೊಂದು ಮಧ್ಯಾಹ್ನ ಸಮಯದ ಮಹಾಪೂಜೆನ ಸಮರ್ಪಣೆ ಮಲ್ತದೆ. ಇತ್ತೆ ಬಯದ ಬರ್ತುಡು ರಾತ್ರಿದ ಪೂಜೆನ ವಿಶೇಷವಾದ ನಮ್ಮ ದೇವರನ್ನ ಸನ್ನಿಧಾನಕ್ಕೆ ಸಂಪನ್ನ ಮಲ್ತದೆ. ದೇವರನ್ನ ಮಹಾಪೂಜೆಯಾದ ಪ್ರಸನ್ನ ಕಾಲ ಪಂಡ ಸಂತೋಷಡುಪ್ಪುನಂಚಿನ ಸಮಯ ದೇವರೇ ಅನುಗ್ರಹ ಪ್ರಸಾದ ಸಿದ್ಧಿ ಮಲ್ಪುನಂಚಿನ ಸಂದರ್ಭಗೆ ಇಂಚಿತ್ತನ ಸಂದರ್ಭದ ದೇವರನ್ನ ಸನ್ನಿಧಾನ ಮಲ್ಪುನಂಚಿನ ಮಾತ ಪ್ರಾರ್ಥನೆಗಳಿಗೆ ಮಾತ ದೇವರ ಅಸ್ತು ಪಣದು ಅನುಗ್ರಹ ಕೊರುಪೇರ ಮಲ್ಪುನಂಚಿನ ದೇವರಡ ನಮ್ಮ ದೀನಂಚಿನ ವಿಶ್ವಾಸ ವಿಶ್ವಾಸೋ ಫಲದಾಯಕ. ಒಬ್ಬೇ ಒಂಜಿ ನಮ್ಮ ಭಗವಂತನ ಆರಾಧನೆ ಮಲ್ಪುನಗ ನಮ್ಮ ಉಡಲ್ ಜಿಂಜಿನಂಚಿನ ಭಕ್ತಿ ಮುಖ್ಯ, ದೇವರಡ ವಿಶ್ವಾಸ ಮುಖ್ಯ. ಅಂಚರ್ದಾವರ ಭಕ್ತಿಪೂರ್ವಕವಾದ ನಮ್ಮ ಕೊರ್ನಂಚಿನ ಸೇವೆ ಕೊರ್ನಂಚಿನ ಸೇವೆಡ ಮಾನುಷಿಕ ಸುಲಭ ಸಂಭಾವ್ಯವಾದ ಏತೋ ಲೋಪ ದೋಷಗಳ ವ್ಯತ್ಯಾಸಗಳ ಮಾತ ಬತ್ತದ್ರ ಐಕ ಮಾತ ದೇವರ ಕ್ಷಮಾಪಣೆ ಕೊರುದು ವಿಶೇಷವಾದ ಭಗವದ್ಭಕ್ತರ ಕೊರ್ನಂಚಿನ ಸೇವೆ ಆ ಕೊರ್ನಂಚಿನ ಸೇವೆನೆ ಮಹಾಗಣಪತಿ ದೇವರನ್ನು ಪರಿಪೂರ್ಣವಾದ ಸ್ವೀಕಾರ ಮಲ್ತದೆ. ಆ ಮಹಾಗಣಪತಿ ದೇವರನ್ನ ಪರಿಪೂರ್ಣವಾಯಿನ ಅನುಗ್ರಹ ಸಮಸ್ತ ಭಗವದ್ಭಕ್ತರಿಗಳ ಪ್ರಾಪ್ತಿ ಮಲ್ಪಾದ ಕುರಿದು ವಿಶೇಷವಾದ ಗಣಪತಿ ದೇವರನ್ನ ಸನ್ನಿಧಾನ ಏರಮಾತ ಭಗವದ್ಭಕ್ತರ ಬರ್ತದೆ. ವಿಶೇಷವಾದ ಗಣಪತಿ ದೇವರಿಗೆ ಕರ್ಪೂರದ ಆರತಿ ಸೇವೆ ಉಪ್ಪು, ಪಂಚಗಜ್ಜಾಯ ಸೇವೆ ಉಪ್ಪು, ಅಪ್ಪದ ಸೇವೆ ಉಪ್ಪು ಅವೇ ರೀತಿಯಾದ ವಿಶೇಷ ಪೂಜೆಗಳನ್ನು ಮಾತ ಸಮರ್ಪಣೆ ಮಲ್ತೇರ ಸಮಸ್ತರಿಗಳ ಕೂಡ ಅಕ್ಲಕ್ಲ ಮಲ್ಪನಂಚಿನ ವೃತ್ತಿ ಉದ್ಯೋಗ ವ್ಯವಹಾರ ಕ್ಷೇತ್ರದ ಮಾತ ಉನ್ನತವಾಯಿನ ಸ್ಥಾನಮಾನ ಕೈತುಂಬ ಸಂಪಾದನೆ ಸ್ಥಿರ ಲಕ್ಷ್ಮೀ ಕೀರ್ತನ ದೇವರ ಅನುಗ್ರಹ ಮಲ್ಪಾದ ಕುರಿದು ವಿಶೇಷವಾದ ನಂಗೆ ಶೀಘ್ರವಾದ ಫಲಕೊರ್ಪನಂಚಿನ ಒಂಜಿ ದೇವತಾ ಸ್ವರೂಪಗೆ ಗಣಪತಿ ಪಣ್ಣಗ ಅಪಗ ಅಂಚಿತನ ಗಣಪತಿ ದೇವರ ನಮ್ಮ ಭಕ್ತಿ ಭಕ್ತಿ ಶ್ರದ್ಧಾ ಪುರಸ್ಸರವಾದ ಆರಾಧನೆ ಮಲ್ತ ಮಲ್ತಿನಂಚಿನ ಸೇವನೆ ಗಣಪತಿ ದೇವರ ಸಂತೋಷದ ಸ್ವೀಕಾರ ಮಲ್ತದೆ. ನನ್ನ ವಿಶೇಷವಾದ ಬರ್ಪುನ ವರ್ಷಡು ದೇವರನ ರಜತ ಸಂಭ್ರಮ 25ನೇ ವರ್ಷದ ವಿಶೇಷವಾದ ಒಂಜಿ ಸೇವೆ ಮೂಳು ಸಂಪನ್ನಾಯರುಂಡು. ಆ ಮಲ್ಪನಂಚಿನ ರಜತ ಮಹೋತ್ಸವಕ್ಕೆ ಮಾತ ವಾವಂತರದ ಒಂಜಿ ಕುಂದು ಕೊರತೆಗಳಾವಡ ಅಡ್ಡಿ ಆತಂಕಗಳಾವಡ ಲೋಪದೋಷಗಳಾವಡ ಬರದ ರೀತಿಡೆ ಬರ್ಪುನ ವರ್ಷಡು ಆಪುನಂಚಿನ ಕಾರ್ಯಕ್ರಮನ ಮಾತ ಪೊರ್ಲುಡು ವಿಜೃಂಭಣಾ ಪೂರಕವಾದ ದೇವರ ನೆರವೇರಿಸಾದ ಕುರಿದು ವಿಶೇಷವಾದ ಗಣಪತಿ ಅಂಜಿ ಆರಾಧನೆ ಮಲ್ತುಂಡ ಎಡ್ಡೆ ಶುಭ ಫಲಗಳ ದೇವರ ಅನುಗ್ರಹ ಮಲ್ಪಾದ ಕುರುಪರಿಗೆ ಸಾರ್ವಜನಿಕವಾದ ನಮ ಇಂಚಿತನ ದೇವತಾ ಆರಾಧನೆ ಮಲ್ತುಂಡ ವಿಶೇಷವಾಯಿನ ಫಲ ಉಂಡು. ದಾಯಿಗಿಂದ ಪಣ್ಣಗ 10 ಜನ ಸೇರ್ದು ಒಂಜಿ ಕಲ್ಲನ ನಂಬುಂಡ ಯಾವಾಗ ಅಲ್ಪ ಸಾನ್ನಿಧ್ಯ ಬರ್ಪುಂಡಿಗೆ ಅಂಚ ಪತ್ತಪ್ಪೆ ಜೋಕ್ಲು ಮಾತ ಒಟ್ಟಾದ ಸೇರ್ದು ದೇವರನ ಸನ್ನಿಧಾನದ ಕೊರ್ನಂಚಿನ ಸೇವೆಗೆ ವಿಘ್ನೇಶ್ವರ ದೇವರ ಪರಿಪೂರ್ಣವಾದ ಅನುಗ್ರಹ ಪ್ರಸಾದ ಸಮಸ್ತ ಭಗವದ್ಭಕ್ತರುಗಳ ಸಿದ್ಧಿಮಲ್ಪಾದ ಕುರಿದು ಅಷ್ಟಾದಶ ಪುರಾಣೇಶು ವ್ಯಾಸಸ್ಯ ವಚನದ್ವಯಂ ಪರೋಪಕಾರಾಯ ಪುಣ್ಯಾಯ ಪಾಪಾಯ ಪರಪೀಡನಂ ಪಣ್ಣಗ ನಮ್ಮ ಶಾಸ್ತ್ರಗಳಿಡು ತೂನಗ 18 ಪುರಾಣಗಳನ್ನು ಬರೀತಾರೆ ವ್ಯಾಸ ಋಷಿಗಳು. ಅಪಗ 18 ಪುರಾಣಗಳನ್ನ ಮಾತ ನಮ್ಮ ಕಲ್ತದ ಐತ ವಿಮರ್ಶೆ ಮಲ್ಪನಗ ಐತ ಬರ್ಪನ ವಿಚಾರ ಇಂಚಿನ ಪಣ್ಣಗ ವ್ಯಾಸಸ್ಯ ವಚನದ್ವಯಂ ಪರೋಪಕಾರಾಯ ಪುಣ್ಯಾಯ ಪಾಪಾಯ ಪರಪೀಡನಂ. ನಮ್ಮ ನಮ್ಮ ಜೀವನಡೆ ಏತ ನಮ್ಮ ಎಡ್ಡೆಪ್ಪು ಮಲ್ಪನ ಎಡ್ಡೆ ಕೆಲಸ ಮಲ್ಪನ ಅವು ನಂಗೆ ಪುಣ್ಯವಾದ ವರಿಯುಂಡು ಅವೇ ನನ್ನೂರಿಗೆ ಹಾಲು ಮಲ್ಪಡು ಮನ್ಪನ ಭಾವನೆ ನಂಗೆ ಅವು ಪಾಪಕರ್ಮವಾದ ನಂಗೆ ಕಾಡೊಂದು ಪುಂಡಿಗೆ. ಅಪಗ ಮನುಷ್ಯಾದ ನಮ್ಮ ಕರ್ಮಭೂಮಿಗೆ ಬತ್ತಿ ಬುಕ್ಕ ನಮ್ಮ ಜೀವನಡು ಒಂಚೂರು ಪುಣ್ಯ ನಮ್ಮ ಸಂಪಾದನೆ ಮಲ್ಪಡು ಪುಣ್ಯ ಇಂಚ ಸಂಪಾದನೆ ಮಲ್ಪನೆ ಪಣದ ಕೇಳನಾಗ ಜನಕಲ ಮಾತನ್ನು ಸಹಕಾರ ಎಡ್ಡೆ ರೀತಿಯಲ್ಲಿ ನಿಭಾಯಿಸಿದ ಎಡ್ಡೆ ಫಲಿತಾಂಶ ಬೈದು ಮಲ್ಪನ ಮೂಲಕವಾದ ದೈವ ದೇವರನ ಒಂಜಿ ಸೇವೆ ಮಲ್ಪನ ಮೂಲಕವಾದ ನಂಗೆ ಜೀವನಡು ಪುಣ್ಯ ಸಂಪಾದನೆ ಮಲ್ಪೊಳಿಗೆ ಅಂಚಿತನ ಪುಣ್ಯ ಸಂಪಾದನೆ ಮಲ್ಪನಂಚಿನ ಶಿವೋಗನ ಮಾತ ಭಗವದ್ಭಕ್ತರಿಗಳ ಕೂಡ ವಿಘ್ನ ನಿವಾರಕನಾಂಚಿನ ಮಹಾಗಣಪತಿ ದೇವರ ಅನುಗ್ರಹ ಮಲ್ಪಾದ ಕುರಿದು ಈ ಪ್ರಸನ್ನ ಕಾಲಡ ನಮ್ಮ ಕ್ಷೇತ್ರಾಧಿಪತಿ ಆಂಚಿನ ಮಂಗಳ ಸ್ವರೂಪಿ ಸ್ವಾಮಿ ಸೋಮನಾಥ ದೇವರನ್ನ ಸಮಸ್ತೆರಲ ಭಕ್ತಿಪೂರ್ವಕವಾದ ಕೈ ಮುಗಿದು ಪ್ರಾರ್ಥನೆ ಮಲ್ತದೆ. ನಣ ಈ ಕ್ಷೇತ್ರದ ನಮ್ಮೊಂದು ಬತ್ತಿನಂಚಿನ ಪಟ್ಟೋರಿದ ನಾಗಬ್ರಹ್ಮ ಉಳ್ಳಾಲ್ತಿ ಸಪರದೈವ ಸಪರಿವಾರ ದೈವ ದೇವರನ್ನು ಕೂಡ ದುಂಬಾದ ಪ್ರಾರ್ಥನೆ ಮಲ್ತದೆ. ಕೊರಗಜ್ಜ ಗುಳಿಗಜ್ಜನ ಕೂಡ ನೆನವರಿಕೆ ಮಲ್ತದೆ. ಅಯ್ಯಪ್ಪ ಸ್ವಾಮಿನ ಕೂಡ ಭಕ್ತಿಪೂರ್ವಕವಾದ ಪ್ರಾರ್ಥನೆ ಮಲ್ತದೆ. ಮೂಳಿತ್ತೆ ಕಾಂಡೆಡ್ದು ಬಯ್ಯ ಮುಟ್ಟ ಮಾತ ಸೇವೆಗಳನ್ನು ಸ್ವೀಕಾರ ಮಲ್ತಿನಂಚಿನ ಮಹಾಗಣಪತಿ ದೇವರನ್ನು ಕೂಡ ಭಕ್ತಿಪೂರ್ವಕವಾದ ಸ್ಮರಣೆ ಮಲ್ತದೆ. ನಮ್ಮ ಕೊರ್ನಂಚಿನ ಜೋಕ್ಲಾದ ಕೊರ್ನಂಚಿನ ಸೇವೆ ಏತೋ ತಪ್ಪು ಒಪ್ಪುಗಳು ಮಾತ ವ್ಯತ್ಯಾಸಗಳು ಮಾತ ನಮ್ಮದು ಬತ್ತಿಪ್ಪು ಐಕ ಮಾತ ದೇವರ ಕ್ಷಮಾಪಣೆ ಕೊರುದು ನನ್ನ ವಿಶೇಷವಾದ ವಿಸರ್ಜನಾ ಪೂಜೆಯಾದ ವೈಭವದ ಶೋಭಾಯಾತ್ರಾಯ ಉಂಡು. ಅಪಗ ಒಂಜಿ 2 ವರ್ಷದ ನಂಗೆ ಬತ್ತಿನಂಚಿನ ಒಂಜಿ ರೋಗ ಬಾಧೆ ಇಡ್ತಾವರ ಆ ವರ್ಷಂ ಪ್ರತಿ ಮಲ್ಪಲೆಕ್ಕ ವಿಜೃಂಭಣಾ ಪೂರಕವಾದ ನಂಗೆ 2 ವರ್ಷದ ಆ ದೇವರನ್ನ ಒಂಜಿ ಪೂಜೆ ಮಲ್ಪೆರ ಸಾಧ್ಯ ಆಯ್ತು. ಅಪಗ 2 ವರ್ಷ ಕರಿದು ಆ ಒಂಜಿ ಪೂಜೆ ಮಲ್ಪನಂಚಿನ ದೇವರನ್ನ ಒಂಜಿ ಶೋಭಾಯಾತ್ರೆ ತೂಪನಂಚಿನ ಸೌಭಾಗ್ಯನೇ ಆ ಮಹಾಗಣಪತಿ ದೇವರ ನಂಗೆ ಮಾತ ಪ್ರಸಾದವಾದ ಅನುಗ್ರಹ ಮಲ್ಪಾದ ಕೂರ್ತೇರೆ. ಅಂಜರದಾವರ ಅಸೈಗೋಳಿದ ಕೇಂದ್ರ ಮೈದಾನಡೆ ವಿಜೃಂಭಣಾ ಪೂರಕವಾದ ಒಂಜಿ ಆಪನ ಕಾರ್ಯಕ್ರಮ ಪಣ್ಣಗ ಆ ವಿಶೇಷವಾದ ಗಣೇಶೋತ್ಸವ ಪಣ್ಣಗ ಮಾತ ಭಗವದ್ಭಕ್ತರೆಲ್ಲ ಕೂಡ ಪ್ರತಿ ವರ್ಷಲ ಕೂಡ ಚೌತಿ ಏಪ ಬರ್ಪುಣ ಪಡೆದ ಕಾತೊಂದುಪ್ಪರಿಗೆ ಅಂಜರದಾವರ ಕೊರ್ನಂಚಿನ ಸೇವೆನೆ ಗಣಪತಿ ದೇವರ ಸಂತೋಷದ ಸ್ವೀಕಾರ ಮಲ್ತದೆ. ಆ ಚತುರ್ಥಿದ ಗಣೇಶ ಚತುರ್ಥಿದ ನಮ್ಮ ಆರಾಧನೆ ಮಲ್ತಂಡ ಎಂಚಿನ ಫಲ ಉಂಡು ಪಣದ ಕೇಳನಾಗ ಪೂರ್ವಕಾಲೋಡು ಆ ವಿಶೇಷವಾದ ಬ್ರಹ್ಮದೇವರೇ ಆರನ ಸೃಷ್ಟಿ ಕಾರ್ಯ ಮಲ್ತೊಂದು ಪುನಗ ಕೆಲವು ಮಾತ ವಿಘ್ನಗಳ ಆರಿಗೆ ಬರುವಂತಂಡಿಗೆ ಅಪಗಾರ ಗಣಪತಿ ದೇವರನ್ನೊಂಜಿ ಪ್ರಾರ್ಥನೆ ಮಲ್ತೇರೆ ಯಾನು ಮಲ್ಪನ ಸೃಷ್ಟಿ ಕಾರ್ಯಗ ಮಾತ ವಾವಂತರದ ವಿಘ್ನಗಳು ಬರದೆ ಪೊರ್ಲುಡು ಸೃಷ್ಟಿ ಕಾರ್ಯಗಳ ಮಾತ ಆವುಡು ಪಣದ ಪ್ರಾರ್ಥನೆ ಮಲ್ತಿನ ಸಂದರ್ಭಡೆ ಅನುಗ್ರಹ ಕೊರೆಯರಬೋಡಾದ ಗಣಪತಿ ದೇವರೇ ಬ್ರಹ್ಮಲೋಕಕ್ಕೆ ಪೋಯರಿಗೆ. ಆ ಬ್ರಹ್ಮಲೋಕಕ್ಕೆ ಪೋದು ಬರ್ಪನಂಚಿನ ಸಂದರ್ಭಡೆ ಆ ಗಣಪತಿ ದೇವರನ್ನ ಮಲ್ಲ ಶರೀರನ ತೂದು ಚಂದ್ರದೇವರೇ ತೆಲ್ತೆರಿಗೆ. ಅಪಗ ಚಂದ್ರದೇವರಿಗೆ ಒಂಜಿ ಶಾಪ ಬತ್ತಣ ನಿನ್ನನ್ನು ತೂಯಿನಕ್ಲಿಗೆ ಮಾತ ಅಪವಾದಗಳು ಬರಡು ಪನಪನಂಚಿನ ಒಂಜಿ ಶಾಪ ಬತ್ತನಿಗೆ. ಅಪಗ ಚಂದ್ರದೇವರ ಪ್ರಾರ್ಥನೆ ಮಲ್ತೇರೆ ಸ್ವಾಮಿ ಚಂದ್ರ ಪಣ್ಣಗ ಎಡ್ಡೆ ಸ್ವರೂಪದ ಒಂಜಿ ವ್ಯಕ್ತಿ ಪನಪನ ಅರ್ಥ ನಮ್ಮ ಮೇರಣ್ಣ ಪನಪ ಎಡ್ಡೆ ಒಂಜಿ ಪೊರ್ಲುದ ವ್ಯಕ್ತಿ ಇತ್ತಂಡ ತೂಯರ ಚಂದ್ರನ ಲೆಕ್ಕ ಒಳ್ಳೆ ಪನಪ ಅಂಚಿತನ ಪೊರ್ಲ ಗಂಟದ ವ್ಯಕ್ತಿಗೆ ಚಂದ್ರ ಪನಪನಂಚಿನ ಒಂಜಿ ತಾತ್ಪರ್ಯ ಉಂಡು. ಅಂಜರದ ಅವರ ಚಂದ್ರದೇವರ ಪಂಡರಿಗೆ ಎನ್ನ ಪೊರ್ಲನೇ ತುವಂದಿಲಕ್ಕೆ ಮಲ್ತಾರತ್ತ ಸ್ವಾಮಿ ಪಣ್ಣಗ ಗಣಪತಿ ದೇವರ ಪಂಡರಿಗೆ ವರ್ಷಗ ಒಂಜಿ ಸತಿ ಗಣೇಶ ಚತುರ್ಥಿ ದಾನಿ ಏರ ಚಂದ್ರನ ತೋಪಿರಾಕ್ಲಿಕ್ಕೆ ಅಪವಾದ ಬರ್ಪುಂಡು ಆಂಡ ಅಪವಾದ ಬರ್ಪುನೈನ ಯಾನ ಏರು ಮಾತ ಆ ದಿವಸ ಎನ್ನ ಆರಾಧನೆ ಮಲ್ಪೆರಾಕ್ಲೇನ ಆರಾಧನೆ ಮಲ್ತಿನಾಡಗ ಐನ ಮಾತ ಯಾನ ಪರಿಹಾರ ಮಲ್ತು ಕೊರಪೆ ಪನಪನ ವಿಚಾರ ಪಂಡರಿಗೆ. ಐಕೋಸ್ಕರವಾದ ಸ್ವತಃ ಶ್ರೀಕೃಷ್ಣ ದೇವರಿಗೆ ಆ ಚೌತಿದ ದಿವಸ ಚಂದ್ರನ ತೂಯಿನೈಕೆ ಗಣಪತಿ ದೇವರನ್ನ ಆರಾಧನೆ ಮಲ್ಪಡ್ದಾವರ ಶ್ರೀಕೃಷ್ಣ ದೇವರಿಗೆ ಒಂಜಿ ಅಪವಾದ ಬತ್ತನು ಶಮಂತಕ ಮಣಿನೇ ಖಂಡಿಯೇ ಪನಪರಂಚಿನ ಒಂಜಿ ಅಪವಾದ ಬತ್ತನು. ಅವಾಗ ನಮ್ಮ ಮಾತ ಭಗವದ್ಭಕ್ತರಾದ ದೇವರನ್ನ ಸನ್ನಿಧಾನ ಸಂದಾಯಕ ಮಲ್ತಿನ ಸೇವೆನೆ ಗಣೇಶ ಚತುರ್ಥಿದ ಶುಭ ದಿವಸುಡು ಕೊರ್ನಂಚಿನ ಸೇವೆನೆ ಗಣಪತಿ ದೇವರ ಸಂತೋಷದ ಸ್ವೀಕಾರ ಮಲ್ತದೆ. ನನ್ನ ಬರ್ಪನ ವರ್ಷಾಪನಂಚಿನ ಆ ವೈಭವತ ರಜತ ಮಹೋತ್ಸವನ ಮಾತ ನಮ್ಮ ಕೈಟ ಪೊರ್ಲುಡು ನೆರವೇರಿಸಾದ ಕುರುದು ಈ ಅಸೈಗೋಳಿದ ಕೇಂದ್ರ ಮೈದಾನಡು ನನ್ನ ದುಂಬುಗ್ಲ ಕೂಡ ವಿಜೃಂಭಣಾಪೂರ್ವಕವಾದ ಕಾರ್ಯಕ್ರಮಗಳನ್ನು ಮಾತ ಮಲ್ಪುನಂಚಿನ ಸುಯೋಗನೆ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಇಂದೆತ ಅಧ್ಯಕ್ಷರಗಾವಡು ಸರ್ವ ಸದಸ್ಯರಗಾವಡು ಏರು ಮಾತ ಇಂದಕ್ಕೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸರ್ವ ಸಹಕಾರ ಕೊಡ್ತಿರ ಸಮಸ್ಯೆಗಳ ಕೂಡ ವಿಘ್ನ ನಿವಾರಕನಾಂಚನ ಗಣಪತಿ ದೇವರ ಪೊರ್ಲುಡು ಅನುಗ್ರಹ ಮಲ್ಪಾದ ಕುರಿದು ನಣ ದುಂಬುಗಾಪನಂಚಿನ ಆ ಸಾಂಸ್ಕೃತಿಕ ಕಾರ್ಯಕ್ರಮನ್ಲ ಕೂಡ ದೇವರ ಪೊರ್ಲು ಮಲ್ಪಾದ ಕುರುಡು ನಣ ವಿಶೇಷವಾದ ಮಾತರಿಗಳ ಕೂಡ ಮಲ್ತಿನಂಚಿನ ಪೂಜೆದ ಪರಿಪೂರ್ಣ ಫಲನೆ ಗಣಪತಿ ದೇವರ ಅನುಗ್ರಹ ಮಲ್ಪಾದ ಕುರುಡು ಪಣದು ಸಮಸ್ತೆರ್ಲ ಕೂಡ ದೇವರನ್ನ ಸನ್ನಿಧಾನಡೆ ತರೆತಗ್ಗಾದ ಭಕ್ತಿಪೂರ್ವಕವಾದ ಮಲ್ಪನಂಚಿನ ಪ್ರಾರ್ಥನೆ. ಏರ್ಲ ಅಕ್ಷತೆಯನ್ನು ದಕ್ಕೊಡ್ಚಿ ಹರಿವಾಣ ನಿಕ್ಲಿನ ಕೈತಲ ಕಣಪೇರೆ ಐಕಪಾಡ್ಲೆ ವರ ಪಂಡ್ಲೆ ಕನೆ ಪಂಡ್ಲೆ ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜಃ ಆರೋಗ್ಯಂ ದೇಹಿ ಮೇ ಗಣನಾಯಕ. ಶ್ರೀ ಮಹಾಗಣಪತಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಹರಿವಾಣ ಕಣಪೇರು ಐಕಾಕ್ಷದ ಪಾಡ್ಲೆ ದಯಮಾಲ್ ತೇರ್ಲ ದಕ್ಕೊಡ್ಚೆ. ಹಲವಾರು ವೇಷಗಳನ್ನು ಧರಿಸಿ ಹಲವಾರು ಮಕ್ಕಳಿಗೆ ವಿದ್ಯೆಯನ್ನು ನೀಡಿದಂಥ ವ್ಯಕ್ತಿ. ತನ್ನ ಗಳಿಕೆಯಲ್ಲಿ ಯಾವುದೇ ಒಂದು ರೂಪಾಯಿಯನ್ನು ಕೂಡ ತನ್ನ ಸ್ವಂತ ಖರ್ಚು ಮಾಡದೆ ಎಷ್ಟು ದುಡ್ಡು ಬಂದಿದೆ ಅಷ್ಟು ದುಡ್ಡನ್ನು ಕೂಡ ಮಕ್ಕಳ ಚಿಕಿತ್ಸೆಗಾಗಿ ಗಳಿಸ್ತಾ ಇದ್ದಾರೆ. ಈ ಸಲ ಅವರು ಯಾವುದೇ ವೇಷವನ್ನ ಹಾಕ್ತಿಲ್ಲ, ಯಾಕಂದ್ರೆ ವೇಷ ಹಾಕುವಂತ ಸಂದರ್ಭದಲ್ಲಿ ಬಣ್ಣದ ವಿಷಯದಲ್ಲಿ ಅಭಿಮಾನಿಗಳು ಧನ ಸಹಾಯವನ್ನ ಈ ರೀತಿ ಅಪೇಕ್ಷೆ ಮಾಡ್ತಾ ಇದ್ದಾರೆ. ಗಣಪತಿಯವರ ಮೆರವಣಿಗೆ ಮೈದಾನದಿಂದ ತೆರಳಿದ ಕೂಡಲೇ ಇಲ್ಲಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆಯಲಿದೆ. ದಯವಿಟ್ಟು ಭಕ್ತಾಭಿಮಾನಿಗಳು ಎಲ್ಲ ಇಲ್ಲೇ ನಿಂತು ಸಾಂಸ್ಕೃತಿಕ ಕಾರ್ಯಕ್ರಮವನ್ನು ವೀಕ್ಷಿಸಿ ತೆರಳಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಗೋವಿಂದ ಹರಿ ಗೋವಿಂದ, ಗೋವಿಂದ ಹರಿ ಗೋವಿಂದ.